ಆಯಿತು ಲಗೆ ಕಾಂಡೆ ಕಾಂಡನೆ ಪರ್ದು ಬರ್ಪೆ ಅಮ್ಮ ಪೆನೆ ಪಾತಿರನಕೇನುಜೆ ನನ್ನ ನಮ್ಮ ಪನ್ಯಕ್ಕೇನುವೇನಾ अम्मे पन्नी पाते रहने के नहीं नना नम पन्या के ना इंच पन्पि जन कुले ना ये दूरे मुंजी पिंटा अंडला वही कोडे बाटलिग कई मुगिद पार्टी मल्पुना कुडिकले फ्लैश बैक चूरू तेरी वरा आना मनस गापी बेनेलू तेरियोडू पोन्न मनसुगु ಒಪ್ಪ ಪನ್ನಿ ಪಾತೆರನೆ ಕೇನುಜಿ ನನ ನಿಲ್ಲು ಪನ್ನಿ ಕೇನನ ಸಿಕ್ಕಿನ ಚೀಪು ಮಾಲೆ ಬುಡು ಪೂಜಾ ನನ ಕಾಸ್ಟ್ಲಿ ಮಾಲೆ ಬುಡುವನ बालग मर्दंद आनी परपाद परद बन्नगिते दाये नेर्पेरु आनुले ना लाइफु फैलग फेमस उनेनु मातके भी कोर्दु के नोडु ಶಾಲೆಗೆ ಪೋವನಗ ಎಕ್ಸಾಮ್ಡು ಫೈಲ್ ಪ್ರಾಯೋಗ ಬನ್ನಗ ಲೌಡುಲ ಫೈಲ್ ಪರ್ಪಿ ಕುಡ್ಚಲೆನ ಲಿವರ್ ಫೈಲಾಂಡ್ ಪರಂದಿ ಸುಬಗೆರೆನ ಹಾರ್ಟ್ ಫೈಲಾಂಡ್ ಏತು ಬೋಡು ಆತೆ ಪರ್ಲೆ ಐಕ್ ದಕ್ಕ ಪುಡ್ಡು ತಿನ್ಲೆ ತೆರಿದಿ ನಗುಲು ಪನ್ಪಿನಾನೆ ನಾಟಂದ್ ನನ ತಿರಿ ಪಂಡ ನಾಟುವ ಒಪ್ಪ ಪನ್ನಿ ಪಾತೆರನೆ ಕೇನುಜಿ ನನ್ನ ನಿಲ್ಲು ಪನ್ನಿ ಕೇನನಾ ಕುಸಲ್ಡ್ ಸುರುವಾನ ಒಂಜಿ ಬೊಟ್ಟಗ ಅಸಲ್ ಮುಗಿಯನಗ ಮೂಕು ಮುಟ್ಟಗ ಮಿಕ್ಸರ್ ಚಟ್ಪುಲಿ ಕರುಕುರು ಅಗ್ಗೆರೆ ಕೊರ್ಪೆರ್ ಬಾರ್ಡ್ ನಂಕ್ ಧರ್ಮಗು ಬೈಕ್ ರೈಡರ್ಸ್ ಹೆಲ್ಮೆಟ್ ಕಡ್ಡಾಯ ಪಿಡ್ಕ್ ಡ್ರಿಂಕರ್ಸ್ ಆಮ್ಲೆಟ್ ಕಡ್ಡಾಯ ಇಂಚಿ ರೂಲ್ಸ್ ಒಂಜಿ ಕನವಡು ಗೌರ್ಮೆಂಟ್ ಯಾನು ಪರ್ಮನೆಂಟ್ ಪಾಡುವೆಯನ್ನ ಓಟು ಇಲ್ಲಡೆನ್ನ ಬೊಡೆದಿ ಜೋಕುಲು ಟಿವಿ ತೂದು ಸುಕೋಟುಲ್ಲೆರು ഞാൻ കുയ്യ ಬೇಟೆ ಇಪ್ಪತ್ತೇಳು ಬರ್ಬಿನ ಪಾತ್ರೋಡ್ಬೇಕ ಸನ್ನಿವೇಶಗಳು ಕೇಳಕ್ಕಾಗ್ಬಿನೀಗ ಇಪ್ಪತ್ತೇಳು ಉದ್ದೇಶ ಎರೆಗಳ ಅರಟು ಅಲ್ಬುನ ಹತ್ತು ಅಂದ್ರೆ ಎರೆಗಳ ಪರೆಗ ಬೋಸ ಅಲ್ಬುನತ್ತೆಂಕು ಇಂಕಳ ಉದ್ದೇಶ ಕೇವಲ ಕೂಸ ಅಲ್ಲವೇ ಜಸ್ಟ್ ಫಾರ್ ಎಂಟರ್ಟೈನ್ಮೆಂಟ್ಗಳು ನಂತರ ನಿಗಲೇ ಹೊರಗಿನ ಮನಸ್ಸು ಅಂದ ನಿಗಲ್ ಬರೋಜಿ ಹೆಂಗ್ ಕೊರಿ ಅವೇ ಏನ್ ಬರ್ಬೆ